ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 18/5/23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಈ ಕಣ್ಣರ್ದು ಎಂಚಿನ ಪೂರ ತೂವೊಂದುಲ್ಲರೋ ಐನು ಮಾತ ಮರಪೋಡು. ಮಾತಾ ಶರೀರಧಾರಿನ ಮರೆತದು ಅಶರೀರಿ ಬಾಬನು ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪೋಡು. ಪ್ರಶ್ನೆ: ಜೋಕುಲ್ನ ಮೋನೆರ್ದು ಜ್ಞಾನದ ಅತ್ತಂಡ ಜೋಕುಲ್ನ ಬಾಯಿರ್ದು ಜ್ಞಾನದ ಮಧುರವಾಪುಂಡು, ಭಕ್ತಿರ್ದು ಆಪುಜಿ ದಾಯೆಗ್? ಉತ್ತರ: ದಾಯೆ ಪಂಡ ಭಕ್ತಿಡ್ ಭಗವಂತನ ಸರ್ವವ್ಯಾಪಿ ಪಂದ್ ಪಣ್ತೇರು. ಸರ್ವವ್ಯಾಪಿ ಪಂದ್ ಪನ್ಪುನೆರ್ದವರ ಅಪ್ಪ ಬೊಕ್ಕ ಆಸ್ತಿದ ಪಾತೆರ ಸಮಾಪ್ತಿ ಆಪುಂಡು. ಆಯನೆರ್ದವರ ಅಲ್ಪ ಬಾಯ್ಲ ಮಧುರಾದುಪ್ಪುಜಿ. ಇತ್ತೆ ನಿಕುಲು ಜೋಕುಲು ಪ್ರೀತಿರ್ದು ಬಾಬಾ ಪಂದ್ ಪನ್ನಗ ಆಸ್ತಿದ ನೆನಪು ಬರ್ಪುಂಡು. ಆಯನೆರ್ದವರ ಜ್ಞಾನೊರ್ದು ಮೋನೆ ಮಧುರವಾದ್ ಉಪ್ಪುಂಡು. ರಡ್ಡ್ ಭಕ್ತಿಡ್ ಗೊಂಬೆದ ಜೊತೆ ಆಟ ಅತ್ತಂಡ ಗೊಬ್ಬು ಗೊಬ್ಬೊಂದು ಬೈದರ್. ಪರಿಚಯವಿಜ್ಜಂದೆನೆ ಉಪ್ಪುನಗ ಮೋನೆ ಎಂಚ ಮಧುರಾದುಪ್ಪುಂಡು. ಗೀತೆ. ಓಂ ನಮಃ ಶಿವಾಯ. ಓಂ ಶಾಂತಿ. ಶಿವಾಯ ನಮಃ ಅತ್ತಂಡ ನಮಸ್ತೆ ಪಂದ್ ಪನ್ಪೆರ್. ಸದಾ ಕಾಲೊಗು ಮಲ್ಲಕ್ಲೆಗ್ ನಮಸ್ತೆ ಪನ್ಪೆರ್. ಇಂದು ಮನುಷ್ಯರ್ನ ಬುದ್ಧಿ ಯೋಗ ಪತಿತ ಪಾವನ ಬಾಬನ ಜೊತೆ ಅತ್ತ್. ಪತಿತೆರೆನ್ ಪಾವನ ಮಲ್ಪುನಂಚಿನಾರ್ ಒರಿ ಬಾಬಾ ಆದುಲ್ಲೆರ್. ಅರೆಗ್ ಶಿವಾಯ ನಮಃ ಪಂದ್ ಪನ್ಪೆರ್. ಶಿವ ನಿರಾಕಾರಾದುಲ್ಲೆರ್ ಪಂದ್ ನಿಕುಲು ಜೋಕುಲ್ನ ಬುದ್ಧಿಡ್ ಬರ್ಪುಂಡು. ಒಂಜಿ ವೇಳೆ ಶಂಕರ ನಮಃ ಪಂದ್ ಪಂಡೆರ್ಡ ಶಂಕರ ದೇವತಾಯ ನಮಃ ಪಂದ್ ಪನ್ಪೆರ್. ಶಿವ ಪರಮಾತ್ಮಾಯ ನಮಃ ಪನ್ಪುನ ಬೇತೆಯಾದುಂಡು. ಶಂಕರ ದೇವತಾಯ ನಮಃ ಬೇತೆಯಾದುಂಡು. ಬ್ರಹ್ಮದೇವತಾಯ ನಮಃ ಪಂದ್ ಪನ್ಪೆರ್. ಆಂಡ ಬ್ರಹ್ಮ ಮುಲ್ಪನೆ ಉಲ್ಲೆರ್. ಓಡೆ ಮುಟ್ಟ ಸೂಕ್ಷ್ಮತನವಾಸಿ ಆಪುಜೆರೋ ಅಡೆ ಮುಟ್ಟ ಅರೆಗ್ ದೇವತೆ ಪಂದ್ ಪನ್ಪುಜೆರ್. ಮುಲ್ಪ ಪ್ರಜಾಪಿತ ಉಲ್ಲೆರ್. ಓಡೆ ಮುಟ್ಟ ಮೇರು ಪ್ರಜಾಪಿತ ಆದುಪ್ಪೆರೋ ಮನುಷ್ಯರ್ನ ಶರೀರಡ್ ಉಪ್ಪೆರೋ ಅಡೆ ಮುಟ್ಟ ಮೇರೆನ್ ದೇವತೆ ಪಂದ್ ಪನ್ಪುಜೆರ್. ದೇವತೆ ಪಂದ್ ಸೂಕ್ಷ್ಮವತನವಾಸಿಲೆಗ್ ಅತ್ತಂಡ ಪೊಸ ಪ್ರಪಂಚಡ್ ಉಪ್ಪುನಕಲೆಗ್ ಪನ್ಪೆರ್. ಇಂದೆರ್ದ್ ಈ ಸಮಯಡ್ ಏರ್ ಪ್ರಜಾಪಿತ ಉಲ್ಲೆರೋ ಅಕ್ಲೆನ್ ದೇವತೆ ಪಂದ್ ಪನ್ಪುಜೆರ್ ಪನ್ಪುನ ಸಿದ್ಧಾಪುಂಡು. ನಿಕುಲೆನ್ಲ ಸಹ ಈ ಸಮಯಡ್ ಬ್ರಾಹ್ಮಣ ಪಂದ್ ಪನ್ಪೆರ್. ಆಂಡ ನಿಕುಲು ದೈವಿ ಬುದ್ಧಿ ಪಂಡ ದೇವತೆಲೆಯರೆ ಪುರುಷಾರ್ಥ ಮಲ್ತೊಂದುಲ್ಲರ್. ದೇವತೆಲ್ನ ಮಹಿಮೆಯಂತೂ ಸರ್ವಗುಣ ಸಂಪನ್ನ. ಈ ಮಹಿಮೆ ಬ್ರಹ್ಮ ವಿಷ್ಣು ಶಂಕರನ ಅತ್ತ್. ಮಹಿಮೆ ಮನುಷ್ಯ ಮಾತ್ರನಲ ಅಂಚನೆ ದೇವತೆಲ್ನಲ ಬೇತೆ ಬೇತೆಯಾದುಂಡು. ರಾಷ್ಟ್ರಪತಿ ರಾಷ್ಟ್ರಪತಿ ಆದುಲ್ಲೆರ್. ಆರ್ನ ಪಾತ್ರ ಆರ್ನನೇ ಆದುಂಡು. ಪ್ರಧಾನಮಂತ್ರಿನ ಪಾತ್ರ ಪ್ರಧಾನಮಂತ್ರಿನ ಆದುಂಡು. ನಾಟಕೊಡು ಪಾತ್ರ ಬೇತೆ ಬೇತೆ ಆದುಪ್ಪುನತ್ತೆ. ಆಯನೆರ್ದವರ ಶಿವಾಯ ಪಂದ್ ಪನ್ನಗ ಶಿವಬಾಬನೇ ಆದುಲ್ಲೆರ್. ಬ್ರಹ್ಮದೇವತಾಯ ನಮಃ ವಿಷ್ಣು ದೇವತಾಯ ನಮಃ ಬೇತೆಯಾದುಂಡು. ಶಿವಬಾಬಗ್ ಈ ರೀತಿ ಪನ್ಪುಜೆರ್. ಅರೆಗ್ ಪರಮಪಿತ ಪರಮಾತ್ಮ ಶಿವ ಪನ್ಪೆರ್. ದಯಪಂಡ ಶಿವೆ ಅಂಚನೆ ಸಾಲಿಗ್ರಾಮಲು ಉಲ್ಲೆರ್. ಸಾಲಿಗ್ರಾಮನು ಎಲ್ಲೆಲ್ಯಾದ್ ತೊಜಿಪವೆರ್. ಲಿಂಗನು ಮಲ್ಲಾದ್ ತೊಜಿಪವೆರ್. ಬಾಬಾ ಒವುಲ ಎಲ್ಯ ಮಲ್ಲ ಉಪ್ಪುಜಿ ಪಂದ್ ತೆರಿಪದೆರ್. ಅರೆಗ್ ಪರಮಪಿತ ಪರಮಾತ್ಮ ಗಾಡ್ ಫಾದರ್ ಪಂದ್ ಪನ್ಪೆರ್. ಇಂಚ ದಾಯೆಗ್ ಪನ್ಪೆರ್? ಆತ್ಮ ಸಾಲಿಗ್ರಾಮ ಶಿವನ್ ಬಾಬಾ ಪಂದ್ ಪನ್ಪೆರ್. ಆಯನೆರ್ದವರ ಬಾಬರ್ದು ಖಂಡಿತ ಆಸ್ತಿ ತಿಕ್ಕೊಡಾಪುಂಡು. ದಯಪಂಡ ಆರ್ ಸ್ವರ್ಗದ ರಚಯಿತ ಆದುಲ್ಲೆರ್. ಆದಿ ಸನಾತನ ದೇವಿ ದೇವತಾ ಧರ್ಮದ ರಚನೆಯನ್ನು ಖಂಡಿತ ಪರಮಪಿತ ಪರಮಾತ್ಮನೇ ಮಲ್ಪೆರ್. ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಆ ಬಾಬನು ಸರ್ವವ್ಯಾಪಿ ಪಂದ್ ಪನ್ಪುನೆರ್ದವರ ಆಸ್ತಿದ ಪುದರ್ ಗುರುತು ಇಜ್ಜಂದೆ ಆಪುಂಡು. ಎಂಚ ಭಗವಂತೆ ಸರ್ವವ್ಯಾಪಿ ಎಂದು ಕ ಲೆಪ್ಪುನಗ ಬರ್ಪೆರ್. ಹಾಜಿರ್ ಹಾಜೂರ್ ಪಂದ್ ಪನ್ಪೆರ್. ಎಂಚಿನ ಪ್ರಮಾಣ ಮಲ್ಪೆರೋ ಅವುಲ ಸುಳ್ಳಾದುಂಡು. ಈಶ್ವರ ಬಾಬಾನು ಪ್ರತ್ಯಕ್ಷ ಪ್ರಮಾಣವಾದ ದೀವೊಂದು ಪನ್ಪೆ. ಬಾಬಾನು ತೆರಿದೇ ಇಜ್ಜೆರು. ಇತ್ತೆ ಈಶ್ವರ ಪ್ರತ್ಯಕ್ಷವಾದುಲ್ಲೆರು ಆರೇ ಪರಮ ಆತ್ಮಾದುಲ್ಲೆರು ಪಂದು ನಿಕುಲು ಜೋಕುಲು ತೆರಿಯೊಂದರು. ಆರ್ನ ಮಹಿಮೆ ಮಾತೆರೆಡ್ದಲ ಭಿನ್ನವಾದುಂಡು. ಆರು ನಿರಾಕಾರ ಆದುಲ್ಲೆರು. ಆರ್ನ ಪುದರು ಶಿವ ಆದುಂಡು. ಆರ್ನ ಪುದರು ಶರೀರದಾದುಪ್ಪುಜಿ. ಬಾಕಿ ಮಾತೆರ್ನಲ ಪುದರು ಶರೀರದಾದುಪ್ಪುಂಡು. ಪ್ರತಿಯೊಂಜಿ ಜನ್ಮೊಡ್ಲ ಶರೀರದ ಪುದರು ಬದಲಾಪುಂಡು. ಬಾಕಿ ಆತ್ಮ ಅಂತೂ ಆತ್ಮಾದೇ ಒಪ್ಪುಂಡು. ಮನುಷ್ಯರ್ನ ಪುದರು ಬದಲಾದುಪ್ಪುಂಡು. ಇಂಚಿನಕಲ್ನ ಪಿಂಡ ಅತ್ತಂಡ ಶ್ರಾದ್ದನು ತಿನ್ಪವೆರು ಪಂದ್ ಪನ್ಪೆರು. ಆಯ್ನಿರ್ದಾರ ಆರು ನೆನಪು ಬರ್ಪುಂಡು. ಆರ್ನ ಶರೀರ ಅಂತೂ ಪಂಡ ಅಕಲ್ನ ಶರೀರ ಅಂತೂ ಪೊತ್ತುದು ಪೋಪುಂಡು. ಬಾಕಿ ಆತ್ಮ ಒಪ್ಪುಂಡು. ಆಯ್ನಿರ್ದವರ ಆತ್ಮಗು ತಿನ್ಪವೆರು ಪರ್ಪವೆರು. ಆತ್ಮನು ನಿರ್ಲೇಪ ಪಂದ್ ಪನ್ಪುಜೆರು. ಬಾಬಾ ಕುಳುದು ತೆರಿಪವೆರು. ಏರಾಂಡಲ ಶರೀರ ಬುಡ್ನಗ ಶರೀರ ಅಂತೂ ಸಮಾಪ್ತಿ ಆಪುಂಡು. ಅಂಚಂದು ಏರಿಗೆ ತಿನ್ಪವೆರು. ಭಲೆ ಆತ್ಮಗೂ ತಿನ್ಪವೆರು. ಆಂಡ ಶರೀರದ ಮಿತ್ತು ಮೋಹ ಒಪ್ಪುಂಡು. ಮುಲ್ಪ ಬಾಬಾ ಏರ್ನ ಜೊತೆಲ ಮೋಹನು ದೀವೊಚ್ಚಿ ಪಂದ್ ಪನ್ಪೆರು. ಪೂರ್ತಿ ನಷ್ಟ ಮೋಹಿಯಾಲೆ ಮಾತಾ ಶರೀರನು ಬುದ್ಧಿರ್ದು ದೆಪ್ಪೊಡು. ಇತ್ತೆ ಕಣ್ಣುರ್ದು ತೂಪುನೇನು ಮರಪೊಡು. ಬಾಬಾ ಎನನು ನೆನಪು ಮಲ್ಪುಲೆ ಪಂದಾತೆ ಪನ್ಪೆರು. ಎಂಕಂತೂ ಒವ್ವೇ ಶರೀರ ಇಜ್ಜಿ. ಆಯ್ನಿರ್ದವರ ಕಷ್ಟ ಆಪುಜಿ. ನಿಶ್ಚಿತಾರ್ಥಡು ಉಂಗುರನು ತೊಡಿಸವೆರು ಪಂಡ ಉಂಗುರನು ಪಾಡುವೆರು. ಅಕುಲಂತೂ ಆರಂತೂ ನಿರಾಕಾರ ಆದುಲ್ಲೆರು. ಅರೆರ್ದಲ ಒವ್ವೇ ಚಿತ್ರ ಇಜ್ಜಿ. ಉಂಗುರನು ಪಾಡ್ನಗ ಪಾಡುನಿ ಪಂಡ ನಿರಾಕಾರ ಶಿವಬಾಬನು ನೆನಪು ಮಲ್ಪುನಿ. ಹೊಸ ಪಾತೆರಾಡತ್ತೆ. ಮನುಷ್ಯರು ಸೈಪೆರುಂದಿತ್ತಂಡ ಅಕುಲು ಸಮಾಪ್ತಿಯಾಯಿರು ಪಂದು ತೆರಿವೆರು. ಅಕಲ್ನ ಪಿಂಡನು ಏರಿಗೆ ತಿನ್ಪವೆರು. ಖಂಡಿತ ಆತ್ಮ ಬರ್ಪುಂಡು. ಸಂಸ್ಕಾರನು ಆತ್ಮ ದೆತೊಂಡು ದೆತೊಂಡು ಪೋಪುಂಡು. ಇಂದು ಕಾರಣವಾದುಂಡು. ಇಂದು ಮಧುರವಾದುಂಡು ಪಂದು ಏರು ಪನ್ಪೆರು. ಆತ್ಮ ತನ್ನ ನಾಲೈನ್ ಕಹಿಯಾಂಡು ಪಂಡ ಆತ್ಮ ತನ್ನ ನಾಲಿಗೆಗೆ ಕಹಿಯಾಂಡು ಅತ್ತನ ನಾಲೈಗೆ ಕಹಿಯಾಂಡು. ಎನ್ನ ಕೆವಿ ಕೇನುಜಿ. ಎನ್ನ ತರೆಟು ಬೇನುಂಡು ಪಂದು ಪನ್ಪುನು. ಇಂದೇನು ಪನ್ಪುನಂಚಿನಕುಲು ಏರು. ಮನುಷ್ಯರು ಇಂದೇನು ಮರೆತು ಪೋತೇರು. ಆತ್ಮನೇ ಸುಖ ದುಃಖನು ಭೋಗಿಸವುಂಡು ಪಂದು ಬಾಬಾ ತೆರಿಪದು ಕೊರ್ಪೆರು. ಬಾಬಾ ಮಾತ್ರ ಅಭೋಕ್ತಾದುಲ್ಲೆರು. ಬಾಬಾನೆ ಕುಳುದು ಆತ್ಮಗು ಜ್ಞಾನ ಕೊರ್ಪೆರು. ಬಾಕಿ ಆತ್ಮಸೋ ಪರಮಾತ್ಮ ಪಂದು ಪನ್ಪುನಿ ಮಾತೆರ್ದಲ ಮಲ್ಲ ಅಜ್ಞಾನವಾದುಂಡು. ಇಡೀ ಪ್ರಪಂಚಡು ಪರಮಾತ್ಮ ಸರ್ವ್ಯಾಪಿ ಪಂದು ಪನ್ಪೆರು. ಅಂಚಂದು ಅರೇನು ನೆನಪು ಮಲ್ಪುನೆರ್ದವರ ಎಂಚಿನ ತಿಕ್ಕೊಂಡು. ಭಕ್ತರು ಅರೇನು ನೆನಪು ಮಲ್ಪೆರು. ಆಂಡ ಅರೆರ್ದು ಎಂಚಿನಲ ಎಂಚಿನ ತಿಕ್ಕೊಂಡು ಪಂದು ಏರೆಗ್ಲ ಗೊತ್ತುಜ್ಜಿ. ಸರ್ವ್ಯಾಪಿ ಪಂದು ಪನ್ಪುನೆರ್ದವರ ಮಿಲನ ಮಲ್ಪುನ ಪಾತೆರನೆ ಬರ್ಪುಜಿ. ಅಸುರಿ ಮತತಲಕ ನಡಪುನೆರ್ದವರ ಮನುಷ್ಯರು ತಿರ್ತು ಊರೊಂದು ಒಪ್ಪೆರು. ಶ್ರೀಮತ ಅಂತೂ ಒರಿ ಬಾಬನಾದುಂಡು. ಅಸುರಿ ಮತನು ಕುರ್ಪುನಂಚಿನ ರಾವಣೆ ಆದುಲ್ಲೆ. ಏರ್ನ ಮತತಲಕ ಒರಿಯಗೊರಿ ದುಃಖನು ಕೊರೊಂದುಪ್ಪೆರು. ಇತ್ತೆ ನಿಕುಲು ಈಶ್ವರ್ಯ ಸಂಪ್ರದಾಯದಕುಲಾದುಲ್ಲರು. ಒರಿಯೊರೆಗು ಸುಖನು ಕೊರ್ಪುನಂಚಿನಕುಲು ಬಾಬಾ ಸರ್ವ ಸುಖದಾತ ಆದುಲ್ಲೆರು. ಮನುಷ್ಯರು ಅಕ್ಲೇನು ಸರ್ವೋದಯ ಲೀಡರ್ ಪಂದು ಪನ್ಪೆರು. ಆಂಡ ಮಾತನಲ ಮಾಲೀಕ ರಚಯಿತ ಅಂತೂ ಈಶ್ವರಗೇ ಪನ್ಪೆರು. ಸರ್ವ ಪಂಡ ಮಾತಾ ಪಂಡ ಇಡೀ ಸೃಷ್ಟಿ ಇಡೀ ಸೃಷ್ಟಿದ ಸದ್ಗತಿದಾತ ಪಂದು ಒವ್ವೇ ಮನುಷ್ಯಗೆ ಪನ್ಪುಜೆರು. ಆಯ್ನಿರ್ದವರ ಮುಖ್ಯ ಪಾತೆರದಾದಂಡ ಸರ್ವವ್ಯಾಪಿದ ಜ್ಞಾನನು ಸುರುಕು ದೆಪ್ಪುಡು. ಬಾಬಾನು ಮಾತೆರ್ಲ ನೆನಪು ಮಲ್ಪೆರು. ಭಗವಂತೆ ಪಂದು ನಮಕ್ ಎಂಚಿನಾಂಡಲ ಕೊರಡು ಪಂದು ಭಕ್ತರು ಇಷ್ಟ ಮಲ್ಪೆರು. ಬಾಬಾ ಖಂಡಿತವಾದಲ ಎಂಚಿನಾಂಡಲ ಕೊರ್ಪೆರು. ರಚಯಿತ ರಚನೆ ಮಲ್ತುದಿರು ಪಂದು ಎಂಚಿನ ಆಂಡಲ ಕೊರ್ಪೆರತ್ತೆ. ಬಾಬಾ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ಪೆರು. ಆ ಬಾಬನು ಮರಪೆರಬಲ್ಲಿ. ಇಂದುವೇ ಪರಿಶ್ರಮ ಆದುಂಡು. ಇತ್ತೆ ನಿಕುಲು ಜೋಕುಲು ಬುದ್ಧಿವಂತರಾದುಲ್ಲರು. ಸುರುಕು ಮಸ್ತ್ ಬುದ್ಧಿಹೀನರಾದಿತ್ತರು. ಬಾಬನು ಸರ್ವವ್ಯಾಪಿ ಪಂದು ಪನ್ಪುನೆರ್ದವರ ಎಂಚಿನಲ ತಿಕ್ಕುಜಿ. ಸುರುಸುರುಕು ಬಾಬಾ ಆರು ಪರಮಪಿತ ಪರಮಾತ್ಮ ಆದುಲ್ಲೆರು ಪಂದು ಸಿದ್ಧ ಮಲ್ತು ತೆರಿಪಲಿ. ಪರಮ ಪನ್ಪುನ ಅಕ್ಷರ ಲೌಕಿಕ ಬಾಬಗು ಕೊರ್ಪುಜೆರು. ಪರಮಪಿತ ದೂರೊರ್ದುಲ ದೂರ ಪರಮಧಾಮರು ಉಪ್ಪುನಂಚಿನಾರಾದುಲ್ಲೆರು. ಆರು ಶ್ರೇಷ್ಠ ಆದುಲ್ಲೆರು. ಆರೆ ಮನುಷ್ಯ ಸೃಷ್ಟಿ ರೂಪಿ ಬೀಜ ಆದುಲ್ಲೆರು. ಬಾಬಾ ಬೀಜ ಆದುಲ್ಲೆರತ್ತೆ. ಸ್ತ್ರೀನು ದತ್ತು ದೆತೊಂದು ಐದು ಬೊಕ್ಕ ರಚನೆ ಮಲ್ಪೆರು. ಶಿವಬಾಬಾ ಯಾನ್ಲ ಸಹ ಬೇರೆನ ದತ್ತು ದೆತೊನುವೆ ಪಂದು ಪನ್ಪೆರು. ಆರು ಕುಕವಂಶ ಅಕುಲು ಕುಕವಂಶಾವಳಿ ಬೊಕ್ಕ ಮುಕುಲು ಮುಖವಂಶಾವಳಿ ಆದುಲ್ಲೆರು. ಈ ಬ್ರಹ್ಮ ಎನ್ನ ಸ್ತ್ರೀ ಆದುಲ್ಲೆರು. ಆಂಡ ವಸ್ತ್ರ ಅಂತೂ ಪುರುಷನಾದುಂಡು. ಯಾನ್ ಬೇರೆನ ದತ್ತು ದೆತೊನುವೆ. ಬೇರ್ನ ಬಾಯಿರ್ದು ಯಾನ್ ನಿಕ್ಲೆಗ್ ಜನ್ಮ ಕೊರ್ಪೆ ಪಂಡ ಜ್ಞಾನನು ಕೊರ್ಪೆ. ಶಿವಬಾಬನ ಜೋಕ್ಲಂತು ಆದುಲ್ಲೆ. ಆಂಡ ಶಿವಬಾಬಾ ಬ್ರಹ್ಮನ ಮೂಲಕ ಪೊಸ ಜನ್ಮನು ಕೊರ್ತೆರು. ಈರೇ ಅಪ್ಪ ಅಮ್ಮ ಪಂದು ಪನ್ಪೆರು. ಅಕುಲ ಆರಂತು ನಿರಾಕಾರ ಆದುಲ್ಲೆರು. ಅಮ್ಮ ಎಂಚಾಯರೆ ಸಾಧ್ಯ? ಬೇರೆಡ ಮಸ್ತ್ ಸೂಕ್ಷ್ಮ ತೆರಿಯುನಂಚಿನ ಬುದ್ಧಿ ಬೋಡು. ಬಾಬಾಗು ರಚಯಿತ ಪಂದು ಪನ್ಪೆರು. ಆಯ್ನೆರ್ದವರ ಆರು ಎಂಚ ರಚನೆ ಆಪೆರು. ಜಗದಂಬ ಸರಸ್ವತಿ ಪಂದು ಏರೆಗ್ ಪನ್ಪೆರೋ ಅಕುಲಂತು ಬ್ರಹ್ಮನ ಪುತ್ರ ಮುಖವಂಶಾವಳಿ ಪಂದು ಗಾಯನ ಮಲ್ಪೆರು. ಅಂಚಂದು ಮಾತೆ ಪಂದು ಬೇರ್ಗ್ ಪನ್ಪೆರೋ ಅರೆಗ್ ಪನ್ಪೆರೋ. ವಾಸ್ತವಿಕವಾದ ಸತ್ಯವಾಯಿನ ಅಪ್ಪೆ ಬೇರಾದುಲ್ಲೆರು. ಸಾಕಾರ ಬ್ರಹ್ಮ. ಆಂಡ ಪುರುಷ ಶರೀರಡು ಉಪ್ಪು ನೀರ್ದವರ ಮಾತೆರೆಗ್ ನಿಮಿತ್ತಾದ ಎಂಚ ಮಲ್ಪುನಿ. ಆಯ್ನೆರ್ದವರ ಜಗದಂಬ ನಿಮಿತ್ತಾದುಲ್ಲೆರು. ಯಾನ್ ಬೇರೆಡ ಪ್ರವೇಶ ಮಲ್ತದು ಬೇರೆನು ದತ್ತು ದೆತೊನುವೆ ಪಂದು ಪನ್ಪೆರು. ಐದು ಬೊಕ್ಕನಿಕುಲು ಬ್ರಹ್ಮನ ಮೂಲಕ ಈಶ್ವರನ ಜೋಕುಲಾದುಲ್ಲೆ ಪಂದು ಪನ್ಪರು. ಈಶ್ವರ ಎಂಕಲ್ನ ತಾತ ಆದುಲ್ಲೆರು. ಇನ್ನು ಮಾತಲ ಭಕ್ತಿ ಮಾರ್ಗದ ಗೊಬ್ಬುದ ಗೊಂಬೆಲಾದುಂಡು. ಗೊಂಬೆದ ಜೊತೆ ಮನುಷ್ಯನ ಮೋನೆ ಮಧುರ ಆದುಪ್ಪುಜಿ. ಮೂಲಂತು ಬಾಬರ್ದು ಆಸ್ತಿನ ಪಡೆಪುನೆತ ಲೋಭನೆ ಪ್ರಲೋಭನೆ ಉಂಡು. ಸರ್ವವ್ಯಾಪಿ ಪಂದು ಪನ್ಪುನೆರ್ದವರ ಏರ್ನ ಮೋನೆ ಮಧುರಲ ಆಪುಜಿ. ಇಡೀ ಪ್ರಪಂಚೊಡು ಈ ಸರ್ವವ್ಯಾಪಿದ ಜ್ಞಾನ ಉಂಡು. ಈ ಸಮಯಡು ಏರು ಜೋಕುಲಿಲ್ಲೆರ ಅಕಲ್ನ ಬುದ್ಧಿಡೇ ತಮ್ಮ ನೆನೆಪುಪ್ಪುಂಡು ಬಾಬನ. ಆಯ್ನೆರ್ದವರ ಅಕುಲು ಯಾನ್ ಸರ್ವವ್ಯಾಪಿ ಪಂದು ಬರೆದು ಬಿಡ್ತೇರು. ಮಾತಾ ಮನುಷ್ಯರು ಏನನು ನೆನಪು ಮಲ್ಪೆರು. ಆಂಡ ತೆರಿಯುನನೆ ತೆರಿಯಂದ ಉಪ್ಪುನ ಕಾರಣ ಅರ್ಥಡು ಏತು ವ್ಯತ್ಯಾಸ ಮಲ್ತದೇರು. ಬಲ್ಲನು ಉಚ್ಚಾದು ಮಲ್ತದೇರು. ಇತ್ತೆ ಬಾಬಾ ಏನನು ನೆನಪು ಮಲ್ಪುಲೆ ಬೇತೆ ಏರಲ್ಲ ನೆನಪು ಮಲ್ಪುಜಿ ಪಂದು ಪನ್ಪೆರು. ಯಾನ್ ಸರ್ವವ್ಯಾಪಿ ಪಂದು ಐತ ಅರ್ಥ ಆತು. ಯಾನ್ ಆತ್ಮ ಅಪ್ಪನು ನೆನಪು ಮಲ್ಪುವೆ ಪಂದು ತೆರಿಯೊಂದೆ. ಐನೆರ್ದವರ ಸರ್ವವ್ಯಾಪಿದ ಅಕ್ಷರನು ವ್ಯತ್ಯಾಸ ಆದುಪ್ಪುಂಡು. ಇಂದುಲ ಸಹ ಡ್ರಾಮೋಡು ಭಾವಿ ಆದುಂಡು. ಐದು ಬೊಕ್ಕ ಇಂದುವೇ ರೀತಿ ಆಪುಂಡು ಆವೋಡೆ ಆಪುಂಡು. ಈ ಸಮಯಡು ಎಂಚಿನ ಪಾತ್ರ ನಡಪುಂಡು ಚಿತ್ರೀಕರಣ ಆದುಪ್ಪುಂಡು ಐಕ್ ಡ್ರಾಮಾ ಪಂದು ಪನ್ಪೆರು. ಅನಾದಿ ಮಲ್ತದು ಮಲ್ಪುನಂಚಿನ ನಾಟಕವಾದುಂಡು. ಇಂದೆಟು ಒವ್ವೆ ವ್ಯತ್ಯಾಸ ಆಯೆರೆ ಸಾಧ್ಯ ಇಜ್ಜಿ. ಈ ಚಿತ್ರ ಮಾತ ಡ್ರಾಮಾನುಸಾರ ಜೋಕುಲೆತ್ತು ಮಲ್ತದೆರು. ಬೇರು ಪಂಡ ಬ್ರಹ್ಮ ಸ್ವಯಂಗು ಎಂಕ್ ದಾಲ ಗೊತ್ತಿಜ್ಜಿ ಪಂದು ಪನ್ಪೆರು. ಇತ್ತೆ ಬಾಬಾ ದಿವ್ಯ ದೃಷ್ಟಿ ಕೊಡ್ತೇರು. ದಿವ್ಯ ದೃಷ್ಟಿ ದಾತ ಅಂತೂ ಆರೆ ಆದುಲ್ಲೆರು. ಪೊಸ ಪೊಸ ಚಿತ್ರ ಮಲ್ತೊಂದುಪ್ಪೆರು. ಒರ ಮಲ್ತಿ ಬೊಕ್ಕ ಪಾಯಿಂಟ್ಸ್ ಬನ್ನಾಗ ಐನ್ ಕುಡ ಸರಿ ಮಲ್ಪಡಾಪುಂಡು. ಬ್ರಹ್ಮನ ಎದುರುಡು ಪ್ರಜಾಪಿತ ಅಕ್ಷರನ್ನು ಖಂಡಿತ ಬರೆಯೋಡು. ಇಜ್ಜಿ ಪಂಡಿತ್ತನ್ನ ಮನುಷ್ಯರಿಗೂ ತೆರಿಯುಜಿ. ಬ್ರಹ್ಮ ಮುಖವಂಶಾವಳಿ ಪಂದು ಪನ್ನಗ ಆರ್ನ ಸಂತಾನ ಆದುಪ್ಪೆರತ್ತೆ. ಬ್ರಹ್ಮನ ಸಂತಾನ ಪನ್ನಗ ಬ್ರಹ್ಮ ಬ್ರಾಹ್ಮಣರ ಪೆರತ್ತೆ. ವಾಸ್ತವಡು ಎಂಕುಲು ಬ್ರಹ್ಮನ ಸಂತಾನ ಶಿವನ ಜೋಕ್ಲಾದುಲ್ಲ ಪಂದು ಎಂಕುಲು ಜೋಕುಲು ತೆರಿಯೊಂದ. ಬಾಬಾ ಅಂಚನೆ ಆಸ್ತಿ ಸುರುಸುರುತೆ ತನೆ ಪಾತೆರಾದುಂಡು. ಆಯ್ನೆರ್ದವರ ಮೋನೆಲ ಸಹ ಮಧುರವಾದುಪ್ಪೊಡು. ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರು. ಆಯ್ನೆರ್ದವರ ಖಂಡಿತ ಸ್ವರ್ಗದ ಆಸ್ತಿ ತಿಕ್ಕೊಡು. ಏರಾಂಡಲ ದೆಪ್ಪುಜೆರು ಪಂಡಿತ್ತಂಡ ಅಕುಲು ನಮ್ಮ ದೈವಿ ಧರ್ಮದಕುಲು ಪಂದು ತೆರಿಯೊನ್ಲೆ. ಏರು ದೇವಿ ದೇವತಾ ಧರ್ಮದಕುಲಾದುಪ್ಪೆರೋ ಅಕುಲೇ ಬತ್ತುದು ಮುಲ್ಪ ತೆರಿವೆರು. ಮುಖ್ಯ ಪಾತೆರ ಪವಿತ್ರತೆ ಆದುಂಡು. ಪವಿತ್ರ ಆವಂದೆ ರಕ್ಷಾಬಂಧನ ಆಯೆರೆ ಸಾಧ್ಯ ಇಜ್ಜಿ. ಬಾಬನ ಕೈತಲ್ ಪ್ರತಿಜ್ಞೆ ಮಲ್ಪೆರು. ಬಾಬಾ ಎಂಕುಲು ಪವಿತ್ರ ಆವಂದೆ ಈರ್ನ ಕೈತಲ್ ಎಂಚ ಬರ ಸಾಧ್ಯ? ಖಂಡಿತ ಶ್ರೀಮತದ ಲೆಕ್ಕ ಶ್ರೇಷ್ಠ ಆಪರು. ಸತ್ಯಯುಗಡಂತೂ ಆಪುಜಿ. ಖಂಡಿತ ಕಲಿಯುಗಟೇ ಆಪೆರು. ಕಲಿಯುಗ ಅಂತ್ಯ ಸತ್ಯಯುಗದ ಆದಿದ ಸಂಗಮಯುಗ ಆದುಂಡು. ಯುಗ ಅರ್ಥಾತ್ ಸಂಗಮಯುಗನೇ ಬಾಬಾ ಬತ್ತದು ಜೋಕುಲೆಗ್ ಸ್ವರ್ಗದ ಆಸ್ತಿನ ಕೊರ್ಪೆರು. ಭಾರತದ ಪುದರ್ ಮಸ್ತ್ ಪ್ರಸಿದ್ಧವಾದುಂಡು. ಭಾರತನೇ ಸತ್ಯ ಅಂಚನೆ ಅಸತ್ಯ ಖಂಡವಾದುಂಡು. ಬೇತೆ ಖಂಡಲು ಸ್ವರ್ಣ ಯುಗೊಟ್ಟು ಉಪ್ಪುಜಿ. ಅನ್ಯ ಪಂಡ ಬೇತೆ ಮಾತಾ ಖಂಡಲು ವಿನಾಶಿಯಾದುಂಡು. ಇಂದು ಅವಿನಾಶಿ ಖಂಡ ಆದುಂಡು. ದೇಪಂಡ ಅವಿನಾಶಿ ಬಾಬಾ ಐದು ಬೊಕ್ಕ ಮುಲ್ಪ ಬೈದೆರು. ಧರ್ಮ ಸ್ಥಾಪನೆದ ಕಾರ್ಯ ಓವು ನಡತದುಪ್ಪುಂಡೋ ಕಲ್ಪದ ಬೊಕ್ಕಲ ಅವೇ ನಡತದುಪ್ಪುಂಡು. ಬಾಬಾ ಏತೊಂಜಿ ಆಸ್ತಿ ಕೊಡ್ತೇರು. ಅತಿ ಪ್ರಿಯ ಬಾಬಾ ಅದುಲ್ಲೇರು. ಗೃಹಸ್ಥ ವ್ಯವಹಾರಡಿತಂದು ನಿಕುಲು ಪ್ರವೃತ್ತಿ ಮಾರ್ಗದಕುಲು ಖಂಡಿತ ಪವಿತ್ರವಾಡು. ಸನ್ಯಾಸಿಲ್ನ ನಿವೃತ್ತಿ ಮಾರ್ಗದಕಲ್ನ ಧರ್ಮನೆ ಬೇತೆಯಾದುಂಡು. ಇಂದುವೇ ರೀತಿ ಬೇತೆ ಬೇತೆ ಮಸ್ತು ಧರ್ಮಲುಂಡು. ಅವು ಸ್ವರ್ಗಡು ಬರ್ಪುಜಿ. ಏರು ತಮ್ಮ ಧರ್ಮದಕುಲು ಬೇತೆ ಧರ್ಮಡು ಬೆರ್ ಮಿಕ್ಸ್ ಆದು ಸೇರ್ದು ಪೋದಿತ್ತೇರೋ ಅಕುಲೇ ಬರ್ಪೇರು. ಇತ್ತೆ ನಿಕಲಿಗೆ ಈಶ್ವರಿಯ ಜ್ಞಾನ ತೆಗೆದುಂಡು. ತಮ್ಮ ಮೂಜಿನೇ ನೇತ್ರ ಓಪನ್ ಆತನು. ನಿಕುಲು ತ್ರಿಕಾಲದರ್ಶಿಲು ಆವಂದುಲ್ಲರು. ನಿಕುಲು ಬ್ರಾಹ್ಮಣನ ವಿನಃ ಒವ್ವೆ ಮನುಷ್ಯ ಮಾತ್ರೇರು ತ್ರಿಕಾಲದರ್ಶಿ ಆಪುಜೇರು. ದೇವತೆಯರ್ಲ ಸಹ ತ್ರಿಕಾಲದರ್ಶಿಲು ಆಪುಜೇರು. ಬಾಬಾ ನಿಕಲಿಗೆ ಮೂಜಿನೇ ಕಣ್ಣನ್ನು ಕೊರ್ದು ಎಡ್ಡೆ ಮಲ್ಪರು. ಎಂಕಲಿಗೆ ಮೂಜಿನೇ ಕಣ್ಣು ಓಪನ್ ಆತನು ಪಂದು ನಿಕಲಿಗೆ ಗೊತ್ತುಂಡು. ಎಂಚ ಬಾಬಡ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು ಅಂಚನೆ ಎಂಕುಲು ಆರ್ನ ಜೋಕುಲಾದುಲ್ಲೇನೋ ಬಾಬಾರ್ದಿ ಜ್ಞಾನ ತಿಕ್ಕುದುಂಡು. ಆಯ್ನಿರ್ದವರ ಎಂಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲ. ಬೇತೆ ಏರೆಗ್ಲ ಮಾಸ್ಟರ್ ಜ್ಞಾನಸಾಗರ ಪಂದು ಪನ್ಪುಜೇರು. ಆಂಡಲ ನಿಕುಲಿನ ಸಹ ಜ್ಞಾನಸಾಗರ ಪಂದು ಪನ್ಪುಜೇರು. ನಿಕುಲು ಜ್ಞಾನ ನದಿಕುಲು ಆದುಲ್ಲರು. ಬಾಕಿ ಅರ್ಜುನನ ಬಾಣ ಬುಡಿಯೆ ಗಂಗಾ ನದಿ ಬತ್ತುಂಡು ಪಂದತ್ತು. ಗೋಮು ಕೊರ್ದು ನೀರು ಬರ್ಪುಂಡು ಪಂದುಲಾತ್ತು. ಅಲ್ಪ ಗಂಗೆ ಒಲ್ಪೊಡ್ದು ಬರ್ಪೇರು. ನಿಕುಲು ರಡ್ಡು ಭುಜದಕುಲು ಒಲ್ಪ ಭಕ್ತೇರು ತೊಜಿಪೋನ ನಾಲು ಆಜು ಭುಜದ ಜಗದಂಬ ಒಲ್ಪ. ನಿಕುಲು ಜೋಕುಲು ಮಸ್ತ್ ತೆರಿಪದು ಕೊರಡಾಪುಂಡು. ಮಸ್ತ್ ಜೋಕುಲಿಗೆ ಬಾಬನ ನೆನಪುಪ್ಪುಜಿ. ನಿಕುಲಿನ ಆತ್ಮ ಪಂದು ತೆರಿಯುಜರು. ಗಳಿಗೆ ಗಳಿಗೆ ಮರೆತು ಪೋಪರು ಪಂದು ಪನ್ಪೇರು. ಬಾಬನು ನೆನಪು ಮಲ್ಪುಜರು ಪಂದಿತ್ತನ ಆಸ್ತಿ ಎಂಚ ತಿಕ್ಕುಂಡು. ನಿರಂತರ ಏನನು ನೆನಪು ಮಲ್ಪುಲೆ ಅಪಗ ಅವ್ವೇ ಯೋಗ ಬಲೊಟ್ಟು ನಿಕುಲ್ನ ವಿಕರ್ಮ ವಿನಾಶ ಆಪುಂಡು ಪಂದು ಬಾಬಾ ತೆರಿಪೇರು. ನೆನಪು ಮಲ್ಪುಜಿ ಪಂದಿತ್ತನ ಮಮ್ಮ ಬಾಬನ ಸಿಂಹಾಸನಾಧಿಕಾರಿ ಎಂಚಾಪರು. ಅರೇನು ಕುಪುತ್ರರೆಂದು ಅಕ್ಲೇನು ಕುಪುತ್ರರೆಂದು ಪನ್ನಡಾಪುಂಡು. ಸುಪುತ್ರ ಜೋಕುಲಂತೂ ಬಾಬನು ನಿರಂತರ ನೆನಪು ಮಲ್ಪುನ ಮಸ್ತ್ ಪುರುಷಾರ್ಥ ಮಲ್ಪೇರು. ಅಂತ್ಯ ಮುಟ್ಟಲ ಮಲ್ಪೊಡೆ ಆಪುಂಡು. ಬಾಬನು ಏತು ನೆನಪು ಮಲ್ಪರೋ ಆತು ನಿಕುಲ್ನ ಸಂಪಾದನೆ ಉಪ್ಪುಂಡು. ತಮ್ಮ ಚಾರ್ಟದಿಲ್ಲ ಏರು ಮಲ್ಪಿರೋ ಅಕುಲೇ ಅರ್ಜುನೆ ಅಕ್ಲೆಗ್ ವಾರಸ್ತಾರರೇ ಬಂದು ಲೆಪ್ಪೇರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈಶ್ವರ್ಯ ಮತದ ಲೆಕ್ಕ ಒರಿಯೊರಿಯಗ ಸುಖನು ಕೊರ್ಲೆ. ಏರೆಗಲ ದುಃಖನು ಕೊರೊಚ್ಚಿ ಬಾಬನ ಸಮಾನ ಸುಖದಾತ ಅವಡು. ಈ ಶರೀರದ್ದು ಮೋಹದೆತುದು ನಷ್ಟಮೋಹಿಯಾವಡು. ಸುಪುತ್ರ ಬಾಲಯದು ನಿರಂತರ ಬಾಬನು ನೆನಪು ಮಲ್ಪನ ಪುರುಷಾರ್ಥ ಮಲ್ಪೋಡು. ವರದಾನ ಹಂಸ ಆಸನದ ಮಿತ್ತು ಕುಳಿದು ಪ್ರತಿ ಕಾರ್ಯವಲ್ಲ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ವಿಶೇಷ ಆತ್ಮಭವ. ವಾ ಜೋಕುಲು ಹಂಸ ಆಸನದ ಮಿತ್ತು ಕುಳಿದು ಪ್ರತಿ ಕಾರ್ಯ ಮಲ್ಪೇರು ಅಕಲ ನಿರ್ಣಯ ಶಕ್ತಿ ಶ್ರೇಷ್ಠವಾದುಪ್ಪುಂಡು. ಆಯ್ನದವರ ಒವ್ವೆ ಕಾರ್ಯ ಮಲ್ಪೇರು ಐಟು ವಿಶೇಷತೆ ಸಮಾವೇಶ ಆದುಪ್ಪುಂಡು. ವಾ ರೀತಿ ಕುರ್ಚಿದ ಮಿತ್ತು ಕುಳಿದು ಕಾರ್ಯ ಮಲ್ಪರು ಅವೇ ರೀತಿ ಬುದ್ಧಿ ಈ ಹಂಸ ಆಸನದ ಮಿತ್ತುಪ್ಪುನಗ ಲೌಕಿಕ ಕಾರ್ಯೊಡ್ಲ ಸಹ ಆತ್ಮದ ಸ್ನೇಹ ಬೊಕ್ಕ ಶಕ್ತಿ ತಿಕ್ಕೊಂಡು ಪ್ರತಿ ಕಾರ್ಯ ಸಹಜವಾದೇ ಸಫಲ ಒಂದು ಒಪ್ಪುಂಡು. ಆಯ್ನಿರ್ದವರ ಸ್ವಯಂನು ಹಂಸ ಆಸನದ ಮಿತ್ತು ವಿರಾಜಮಾನ ಪುನಃ ವಿಶೇಷ ಆತ್ಮ ಬಂದು ತೆರಿದು ಒವ್ವೇ ಕಾರ್ಯ ಮಲ್ಪುಲೆ ಬೊಕ್ಕ ಸಫಲತಾ ಮೂರ್ತಿಯಾಲೆ. ಸ್ಲೋಗನ್ ಸ್ವಭಾವದ ಘರ್ಷಣೆರ್ದು ರಕ್ಷಣೆ ಮಲ್ಪೆರೆ ತಮ್ಮ ಬುದ್ಧಿ ದೃಷ್ಟಿ ಅಂಚನೆ ವಾಣಿನ ಸರಳವಾದ ಮಲ್ತು ಬಿಡ್ಲಿ. ಅಚ್ಚ, ಓಂ ಶಾಂತಿ.